ತುಳುನಾಡ್ದ ಮಾತರೆಕ್ಲ ಎನ್ನ ಉಡಲ್ ತಿಂಜಿ ಸೊಲ್ಮೆಲು ನಿಕಲ್ ತಗೊಂದುಲ್ಲರ ಸುಮ ಲೈಫ್ ಸ್ಟೈಲ್ ನಿಕಲ್ ನನ್ನಲ್ಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬರ್ ಆಚೇರ್ಪಂಡ ಇತ್ತೇನೆ ಆಲೆ ಅಂಜನೆ ಕೈತಲ್ ತೋಜಿನ ಚಿತ್ರ ಗಂಟೆದ ಚಿನ್ನೆಲ್ಲ ಪ್ರೆಸ್ ಮಲ್ಪ್ಲೆ ಅಪಗ ಯಾನ್ ಪಾಡಿನಂಚಿನ ಪ್ರತಿಯೊಂದು ವಿಡಿಯೋಲ್ಲ ನಿಕ್ಲಿಗೆ ನೋಟಿಫಿಕೇಶನ್ ಮುಖಾಂತರ ನಿಕ್ಲಿನ ತಲುಪುಂಡು ನಿಕ್ಲಿಗೆಲ್ಲ ಸುಲಭವಾತೇನ ವೀಡಿಯೋಸ್ಲಿ ಅಂತ ತೋಳಿ ಓಕೆ ಯಾನೇನಿ ಕ್ಯಾರೆಟ್ ಹಲ್ವಾ ಮಲ್ತೊಂದಲ್ಲೇ ಮಸ್ತ್ ರುಚಿ ರುಚಿಯಾದ ನಂಚಿನ ಈ ಕ್ಯಾರೆಟ್ ಹಲ್ವಾ ಮಲ್ಪೆರ ಒಡಿತ್ತು ನಂಚಿನ ಸಾಮಗ್ರಿಗಳು ದಾದ ಪುರ ಪನ್ಪಣ್ಣಿ ಸುರುಕಾದ ತುವನ್ಗ ತೋಂದುಲ್ಲರೆ ಫ್ರೆಂಡ್ಸ್ ಯಾನ್ ಮೂಲು ಒಂಜಿ 10 ಕ್ಯಾರೆಟ್ನ ಎಲ್ಲೆಲ್ಲಿ ಆದ ಸ್ಲೈಸ್ ಮಲ್ದಿ ಒಂದೇ ತುಲಿ ಓಕೆ ಅಂಚನೆ ಒಂಜಿ ಕಪ್ ತಾದ ಯಾನು ಸಕ್ಕರೆ ತೊಂದೆ ಸೇಮ್ 2 ಕಪ್ಪುಡು ಯಾನು 2 ಕಪ್ ತಾದ ಪೇರ್ದೆ ತೊಂದೆ ಓಕೆ ಅಂಚನೆ ಒಂತೆ ತುಪ್ಪ ಒಂಜಿ ಅರ್ಧ ಚಮಚದಾದ ಏಲಕ್ಕಿದ ಪೊಡಿ ಬಾದಾಮ್ ಒಣದ್ರಾಕ್ಷಿ ಗೋಡಂಬಿ ಓಕೆ ಈ ಸಾಮಗ್ರಿಗಳು ಯಾನ್ ಮುಲ್ದೆ ತೊಂದೆ ಇತ್ತೆ ನಮ್ಮ ಎಂಚ ಮಲ್ತೊಲೆ ಪನ್ಪುಣಿನ ತೋಂದುಲೆರೆ ಫ್ರೆಂಡ್ಸ್ ಯಾನ್ ಮೂಲು ಒಂಜಿ ಪಾತ್ರೆನ ಬೆಚ್ಚೇರದಿ ಒಂದೆ ಪಾತ್ರೆ ಚೂರು ಬೆಚ್ಚಾಯಿ ಒಟ್ಟೋಗು ನೆಕ್ಕಿತ್ತೆ ಒಂಜಿ 2 ಚಮಚದಾದ ನಮ್ಮ ಮುಲ್ಪ ತುಪ್ಪನ ಪಾಡೋನ್ಗ ಅಂಚನೆ ತುಪ್ಪ ಕರಗದು ಬೆಚ್ಚಾಯಿ ಒಟ್ಟೋಗು ನೆಕ್ಕಿತೆ ಯಾನ ಕಟ್ ಮಲ್ದಿ ನಂಚಿನ ಬಾದಾಮ್ನ ಪಾಡ್ದು ಶೋ ಕುಡೆ ಪೊತ್ತೊನ್ವೆ ಓಕೆ ಇತ್ತೆ ನಮ್ಮ ಗೋಡಂಬಿನ ಪಾಡೊಂದು ಕುಡೋರ ಶೋ ಕುಡೆ ಪೊತ್ತೊನ್ಗ ಇಂದಿತ್ತೆ ನಮ್ಗೊಂಚೂರು ಕಲರ್ ಚೇಂಜ್ ಆಪುನಟ್ಟು ನಮ್ಮ ಇಂಚನ್ನೇನು ಪೊತ್ತೊನ್ಗ ಓಕೆ ತೋಂದುಲೆರೆ ಫ್ರೆಂಡ್ಸ್ ಇಂದಿತ್ತೆ ಕಲರ್ ಚೇಂಜ್ ಆತನ ಅಂಚನೆ ನೆಕ್ಕಿತ್ತೆ ನಮ್ಮ ಒಣದ್ರಾಕ್ಷಿನ ಪಾಡ್ದು ಚೂರು ಪೊತ್ತೊನ್ಗ ಓಕೆ ತುಲೆ ಇಂದಿತ್ತೆ ಶೋ ಕುಡೆ ಫ್ರೈ ಆದ ರೆಡಿ ಆತನ ನೆನ್ನಿತ್ತೆ ನಮ್ಮ ಒಂಜಿ ಬೌಲ್ಡ್ ದದ್ದೀವನ್ಗ ಅಂಚನೆ ಇತ್ತೆ ಒರಿತಿನಂಚಿನ ತುಪ್ಪದಾದ ಉಂಡು ಐಕ್ಕೆ ಇತ್ತೆ ಅನ್ ಮುಲ್ಪ ಕ್ಯಾರೆಟ್ನ ಪಾಡೊಂದು ಶೋ ಕುಡೆ ಮಿಕ್ಸ್ ಮಲ್ತೊನ್ವೆ ಓಕೆ ಹೊರ ಶೋ ಕುಡೆ ಮಿಕ್ಸ್ ಆಗಿ ಒಟ್ಟುಗು ನೆಕ್ಕಿತ್ತೆ ಒಂಜಿ ನಮ್ಮ ಮುಚ್ಚಲ ಮುಚ್ಚಿದ ಇರ್ದು ನೆನ್ನಿತ್ತೆ ಒಂಜಿ 2 ನಿಮಿಷ ಮುಟ್ಟ ಇಂಚನೆ ಬೇಯರ ಬುಡ್ಕ ಓಕೆ ತೋಂದುಲ್ಲರೆ ಫ್ರೆಂಡ್ಸ್ ಇತ್ತೆ ಒಂಜಿ 2 ನಿಮಿಷ ಕರಿದಿನ ಅಂಚನೆ ಯಾನಿಕ್ಲೆಗಿತ್ತೆ ಮುಚ್ಚಲದ ತೋಜ ಒಂದುಲ್ಲೆ ಒಂಜಿ 50% ದಾದ ಶೋ ಕುಡೆ ಬೇಯ್ದಿನ ನೆಕ್ಕಿತ್ತೆ ನಮ್ಮ 2 ಕಪ್ ದಾದ ಪೇರು ಪಾಡೋನ್ಗ ಓಕೆ ನೆನ್ನಿತ್ತೆ ಶೋ ಕುಡೆ ಮಿಕ್ಸ್ ಮಲ್ತೊನ್ಗ ಮಿಕ್ಸ್ ಮಲ್ತಾಂಡತೆ ನೆನ್ನಿತ್ತೆ ಕುಡೋರ ನಮ್ಮ ಒಂಜಿ ಮುಚ್ಚಲ ಮುಚ್ಚಿ ಹಿಡ್ದು 2-3 ನಿಮಿಷ ಮುಟ್ಟ ಇಂಚನೆ ಬೇಯರ ಬುಡ್ಕ ಓಕೆ ಇತ್ತೆ ಒಂಜಿ 3 ನಿಮಿಷ ಕರಿದಿನ ಅಂಚನೆ ಶೋ ಕುಡೆ ಬೇಯ್ದಿನಲ್ಲ ತುಲೆ ಇಂದಿತ್ತೆ ಶೋ ಕುಡೆ ಡ್ರೈ ಆವೊಂದು ಬೈದಿನ ಈ ಟೈಮ್ ಉಡ್ ನಮ್ಮ ನೆಕ್ ಒಂಜಿ ಕಪ್ ದಾದ ಸಕ್ಕರೆನ ಪಾಡೊಂದು ಶೋ ಕುಡೆ ಮಿಕ್ಸ್ ಮಲ್ತೊನ್ಗ ಓಕೆ ಇತ್ತೆ ಮಿಕ್ಸ್ ಆದ ಅಂಡತೆ ಇತ್ತೆ ಈ ಸಕ್ಕರೆ ಕರದು ಕ್ಯಾರೆಟ್ ತೊಟ್ಟುಗು ಮಿಕ್ಸ್ ಆದ ಚೂರು ಡ್ರೈ ಆಪುನಡೆ ನೆನ್ನೆ ಇಂಚೆ ನಮ್ಮ ತೋದಪ್ಪುಗ ಓಕೆ ತೋಂದುಲ್ಲರೆ ಇಂತ ಚೂರು ಡ್ರೈ ಆತಂಡು ಇತ್ತೆ ನಮ್ಮ ನೆಕ್ ಒಂಜಿ ಅರ್ಧ ಚಮಚದಾದ ಏಲಕ್ಕಿತ ಪುಡಿನ ಪಾಡ್ದು ಮಿಕ್ಸ್ ಮಲ್ತೊನ್ಗ ಅಂಚನೆ ಇತ್ತೆ ಒಂಜಿ ಚಮಚದಾದ ನಮ್ಮ ತುಪ್ಪನ ಪಾಡ್ದು ಕುಡೋರ ಮಿಕ್ಸ್ ಮಲ್ತೊನ್ಗ ಅಂಚನೆ ಇಂದಿತ್ತೆ ಶೋ ಕೂಡ ಡ್ರೈ ಆತಂಡು ನೆಕ್ಕಿತ್ತೆ ನಮ್ಮ ಪೊತ್ತುದಿರೋ ನಂಚಿನ ಗೋಡಂಬಿ ಬಾದಾಮಿ ಅಂಚನೆ ಒಣದ್ರಾಕ್ಷಿನ ಪಾಡೊಂದು ಶೋ ಕೂಡ ಮಿಕ್ಸ್ ಮಲ್ತೊನ್ಗ ಓಕೆ ಇಂದಿತ್ತೆ ಮಿಕ್ಸ್ ಆಂಡತೆ ಅಂಚನೆ ಇಂದು ರೆಡಿ ಆತನ ನೆಕ್ಕಿಂತ ನಮ್ಮ ಗ್ಯಾಸ್ ಸ್ಟವ್ನ ಆಫ್ ಮಲ್ತದು ಅಂತ ಪೊರ್ತು ಇಂಚನೆ ಅರಪೆರ ಬುಡ್ಕ ಓಕೆ ಫ್ರೆಂಡ್ಸ್ ತೋಂದುಲ್ಲರೆ ರುಚಿ ರುಚಿಯಾಗಿ ನಂಚಿನ ಕ್ಯಾರೆಟ್ ಹಲ್ವಾ ರೆಡಿ ಆತಂಡು ಎಂಚ ಮಲ್ತೊರೊಳ್ಳಿ ಈ ಕ್ಯಾರೆಟ್ ಹಲ್ವಾನು ನಮ್ಮ ಸುಲಭವಾದ ಪನ್ಪುಣ ನಿಕ್ಲೆ ತೆರಿಯೊಂಡರತ್ತೆ ಅಂಚನೆ ನಿಕ್ಲಿಗೆ ಇನಿತ ಎನ್ನ ಈ ವಿಡಿಯೋ ಖಂಡಿತವಾತ್ಲ ಇಷ್ಟವಾತನ ಪಂಡ್ದಿಯಾನಿ ಎನ್ನೆನ್ನುವೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಯಾರ ಅಂತ ಮರಪೋರ್ಚೆ ಅಂಚನೆ ಇನಿತ ಎನ್ನ ಈ ವಿಡಿಯೋದು ಇನ್ನ ನಿಕ್ಲೆ ಮಾತಾರೆಗ್ಲ ಧನ್ಯವಾದಗಳು ಎಲ್ಲ ತೆಗುವೆ ಯಾನು ಹೊಸತೊಂಜಿ ವಿಡಿಯೋ ದೊಟ್ಟುಗು ಅಡೆ ಮುಟ್ಟಾಗ ನಿಕ್ಲೆ ಕಾತೊಂದು ಪ್ಲೇಟೇ ಕೇರ್ ಬೈ ಬಾಯ್